ಹಾಯ್ ಮತ್ತೆ ರೇಕ್ಲಾ ಎನ್ನ ಚಾನಲ್ನಿಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಲೈಕ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಬೊಕ್ಕ ಶೇರ್ ಮಾಡ್ಲಿ ತಿನಿಗೆಲ್ಲ ನೀರು ಜಪ್ಪುನ ಸೌಂಡ್ ಕೇಂದಿಪ್ಪು ಏನು ತೋಡ್ದಂಚಿ ಬತ್ತೀನಿ ತೋಡೋಡು ಒಂಜಿ ಮೀನ್ಲ ಪೂರ ಆತುಂಡು ಮೀನು ತೋಜವೆ ಅನ್ನಿಗಳಿಗೆ ಏತ್ ಮೀನುಂಡು ತುಲೆ ಬಲ್ತುಂಡು ತುಲೆ ಈಗಲೈತೆ ಉಳ್ಳಾಡು ಒಂಜಿ ಗ್ರೀನ್ ಕಲರ್ದ ಕಾಯಿ ತೋಜುಂಡು ಜಾರಿದೈತೆ ಆ ಒಂದು ಉಂಡಾತೆ ಇಲ್ಲತ್ತೆ ಎನ್ನ ಕಾರದಲ್ಲಿ ಪತುಲೆ ಮೀನು ಬೈದಿನಿ ಕಾರಗ ಅಗ್ಗೆ ಒಂದುಂಡು ಮುಳೊಂಜಿ ಕಲ್ಲುಂಟು ನೆಟ್ಟು ಕುಂಟು ಪೂರ ಅರ್ಧರ ಲಾಯ್ಕ್ ಹಾಕೊಂಡು ಕಾರು వచ్చిన ಪೂರ ಇಚ್ಚದು ಕುಂಟರ್ದರೆ ಬರ್ಪುಜೆರಿ ಕಾರು వచ్చిన ಕುಂಟು ಪೂರ ಪುಂತೆ ಮ್ಯಾಟ್ ಪೂರ ಅವು ಪೂರ ಲಾಯ್ಕ್ ನೆಟ್ಟು ಲುಂಬರೆ ನೀರು ಕ್ಲೀನ್ ಉಂಡು ತುಲೆ ಒಂದೇ ಪುಳಿತ ಮರಕ್ಕೆ ಮಂಗೆ ಬೈದುಂಡು ಮಂಗೆ ಅಂಚಿಡುಂಡು ಅಲ್ಲಿ ನಾಯಿ ಜೋರು ಮಲ್ತೊಂದುಂಡು ತೂಜಾವೆ ಮಂಗೆ ಉಂಡಾಂದು ಒಲ್ಪಂಡು ತೂಜಾವೆ ಎಂಕ್ ಪೋಡಿಗೆ ಎಂಕೆ ಜೋರು ಮಲ್ತೊಂದುಂಡು ತುಲೆ ಮೂಲೊಂಜಿ ಪೋಂದುಂಡು ಒಂಜಿ ಮಿತ್ತುಡುಂಡು ಪುಲಿ ತಿನ್ರ ಬೈದಿನ ಐಕುಲು ಒಂಜೊಂಜಿ ಪುಲಿ ಉಂಡು ನೆಟ್ಟು ಮುಳ್ಳು ಐತೊಂದುಲ್ಲ ತುಲೆ ತಾರೆಗ್ ಪೋಂಡು ಮಂಗೆ ತುಲೆ ಐಗುಲು ಮಧ್ಯಾಹ್ನದ ಪೊರ್ತುಗ್ಲ ಬೈದಾಯಿನಿ ಬಲ್ಪುಂಡು ತುಲಿ ತುಲಿ ಒಂಜೆತ್ತು ಮಸ್ತುಲ್ಲ ಮೂಲು ಕಿರೆಂಗ್ ನಡ್ತಿನ ಪೂರ ಹಾಳು ಮಲ್ತ್ಪಾಡ್ಯ ಇನಿ ಅನ್ನಿಕಲೆಗ್ ಪ್ರಾಣಿ ಪಕ್ಷಿಲೇನೆ ತೋಜೊಂದುಲ್ಲೆ ನವಿಲ್ ತುಲೆ ಮಸ್ತ್ ಜನಕ್ ನವಿಲ್ ಪಂಡ ಇಷ್ಟ ಆಪುಂಡು ಅವಲ ಗರಿ ಬುಡ್ದು ಉಂತು ದಿನ ನವಿಲ್ ಪಂಡ ತೂವರೆಗ್ ಎಂಕ್ಲ ಇಷ್ಟನೆ ಮಾತೆರೆಗ್ಲ ಇಷ್ಟ ಆಪುಂಡು ಇತ್ತು ತುಲೆ ಗ್ರೀನರಿದ ನಡೂಟು ಒಂಜಿ ನವಿಲ್ ಎಂಚ ಡ್ಯಾನ್ಸ್ ಮಲ್ತೊಂದುಂಡು ಪಂದ್ ಡೈಲಿ ಬೈಯಾಗ ಒಂದು ಇಪ್ಪುಂಡು ಡೈಲಿ ಇಪ್ಪುಂಡು ಅಂಡ ಡೈಲಿ ಎಂಕ್ ವಿಡಿಯೋ ಪಾಡ್ರಂಗ್ ಅಪ್ಪು ಜೊತೆ ಒಂಜಿ ಸೇಮ್ ಪಂಡ ನಿಗಲಕ್ಲ ಬೋರ್ ಅವು ಎತ್ತು ದಿನೋಡು ದಿಂಚ ಇನ್ನೊಂದಿತ್ತೆ ಕರೆಕ್ಟ್ ವಿಡಿಯೋ ಏಪದ್ದು ಎಪ್ಪರೆ ಆಪುಂಡು ಆ ನಿಗಲೊಟ್ಟು ಶೇರ್ ಮಲ್ಪೊಡು ಪಂದ್ ಇನ್ನು ಇಂಚನೆ ಬನ್ನಾಗ ಈ ಸೈಡ್ ಒಂದು ಡ್ಯಾನ್ಸ್ ಮಲ್ತೊಂದಿತ್ತಂಡು ಎತ್ ಪೊರ್ತು ಮಲ್ದಿತ್ತಂಡು ಗೊತ್ತು ಮಸ್ತ್ ಪೊರ್ತು ಮಲ್ದೆ ನಿನ್ನ ವಿಡಿಯೋಡೆ ಕೆಲವು ಪೊರ್ತುಂಡು ನಿಗಲ ಇಷ್ಟ ಚೂರು ಸ್ಕಿಪ್ ಮಲ್ತೊಂದು ಪೋಲೆ ಮಸ್ತ್ ಶೋಕ್ ಉಂಡು ಕೆಲವರಿಗೆ ಮಸ್ತ್ ಇಷ್ಟ ನವಿಲ್ ಡ್ಯಾನ್ಸ್ ಮಲ್ಪನ ಪೂರ ತೂವರೆಗೆ
ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲೆ ಓ ನವಿಲ್ ಪಂದ್ಲೆ ಅನ್ನಿ ಕಲೆಗೆ ತೋಜಾವೆ ಅವು ನವಿಲ್ ಎರಡು ಬೊಕ್ಕ ಎಂಚೆಪ್ಪುಂಡು ನೆಟ್ ಮಸ್ತ್ ನವಿಲ್ ಬರೋಂದಿಪ್ಪುಂಡು ಎನ್ನ ವೀಡಿಯೋಡ್ಕೆಲ್ಲ ವೀಡಿಯೋಡ್ನಿ ಕುತ್ತು ದಿಪ್ಪರು ನೆಟೆ ಕಾಡು ನಾಡು ರಡ್ಡಲ ಉಂಡು ಅಂಚದು ನವಿಲ್ಲ ಮಸ್ತ್ ಉಂಡು ಬೊಕ ಮಂಗೆ ಪೂರ ಅಪೂರ್ಪಗ್ ಬರ್ಪಿನಿ ಡೈಲಿ ಬರ್ಪುಜಿ ಅಪೂರ್ಪ ಬತ್ತಂಡ ಅವರ ಪೂರ ಲಗಾಡಿಗೆ ಎತ್ತದೇ ಪೋಪಿನಿ ಅಂಚ ಬರ್ಪಿನಿ ಡೈಲಿ ಮಂಗೆ ಕಾಟ ಇಪ್ಪುಜಿ ಅಂಡ ಇನಿ ಬೈದಿನ ತುಯ್ಯಾರದೆನೆ ಕುಲು ಏತ್ ಬೈದಂದು ಮಸ್ತ್ ಬಂಗ ಕೊರ್ನು ಮಧ್ಯಾಹ್ನದ ಪುರ್ತು ಬೈದಿತ್ತೇನೆ ಬಣ್ಣ ಎಕ್ಲೆಲ್ಲ ಗೊತ್ತಿಪ್ಪುನು ಅದು ಸೈಲೆಂಟ್ ಇಪ್ಪುನು ಒಂಚೂರು ಅಣ್ಣಾಯಿ ಮಲ್ಪೊಲಿ ಬಂದು ಒಂದು ನವಿಲ್ ತುಲಿ ಏತ್ ಫುಲ್ಲು ಡ್ಯಾನ್ಸ್ ಮಲ್ತುಂಡು ನಿಗಲ ಇಷ್ಟ ಅಂಡ್ ಒಂಜಿ ಲೈಕ್ ಮಲ್ಪ್ಲೆ ಗರಿ ಬಿಚ್ಚ ನನ್ನ ಒಂತೆ ಸಮಯ ಪೂಕಿ ನನ್ನತ್ತ ಪೂರ ಗರಿ ತಾಲುಂಡು ಮಸ್ತ್ ಗರಿ ತಾಲುಂಡು ಅಡ್ದು ಬೊಕ ಗೊತ್ತಾಪುಜ ಪುಂಡು ನವಿಲು ಅಣ್ಣವಿಲು ಅಂಚ ಇಪ್ಪುಂಡು ಇತ್ತೇನು ಗೌರಿ ನವಿಲು ಕಟ್ಟದೆ ಅಲ್ಲೇನು ದೆರನ್ ಬರ್ರೆ ಅಂತ ಪೋಂದುಲೆ ಬೈಯದನಗ ಮಸ್ತ್ ಪಜಿರುಂಡು ಗ್ರೀನ್ ತೂವರೆ ಪುರ್ಲು ತೋಜುಂಡು ಏತ್ ಪಜಿರುಂಡು ತುಲೆ ಮುಳುಲ್ಲುಲ್ ಗೌರಿ ಅಲ್ಲಿ ನಿಂತಕ್ಕಿದೆಕ್ ದೆರನ್ ಪೋಡು ಬೊಕ್ಕನಿಗುಲು ಒಂದು ವಿಡಿಯೋ ತುಯ್ಯರತೆ ನವಿಲು ಅವು ಒಂದೇ ನವಿಲು ಇತ್ತೆಲೆ ಮನಿ ಪಂದಂಚಿ ಪೋಂದುಂಡು ಇತ್ತೇನು ಗೌರಿನ ಬುಡ್ಪೆ ಬುಡ್ನೆ ಬಲ್ಪೂಲ್ ಸೀದಾ ಕಿದೆಕತ್ತ ಅಂಚಿಂಚಿ ಬಲ್ಪುಂಡು ಬೊಕ್ಕ ಕಿದೆಕ್ ಪೋಪಿನಿ ಗೌರಿ ಬಲ ಇಂಚಿ ಬಲ ಇಂಚಿ ಬಲ ಮಸ್ತ್ ಪಜ್ಜಿರುಂಡು ತಲೆ ಬರ್ರೆಗೆ ಮನಸ್ಸಿಜ್ಜಿ ಕತ್ತಲೆ ಮುಟ್ಟ ಬುಡ್ಚಿಡೆಲ್ಲ ಮನಿ ಪುಜೊಲ್ ನೆಟೇನೆ ಉಂತು ಉತ್ಪೊಲಿ ಒಂಜೆ ಕಡೆ ಕಟ್ಟುಜಿ ನೆಟೆ ಕೊಡಿ ಕಡೆ ಪಜಿರುಂಡು ಈ ಸೈಡ್ ಇಟ್ಲ ಉಂಡೆ ಇಂಚಿಲ ಪೂರ ಕಟ್ಟುವೆ ಮತ್ತೆ ಗೌರಿನ ಬುಡ್ಕ ಕಟ್ಟುದಿನೇನು ಪೈ ಬಲ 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 ಪೂರ ಸುತ್ತು ಪಡ್ದದಿತ್ತು ನವಿಲ್ ಪೂರ ಮುರೇಡುನಕ್ಕೇನು ನೆನಕ್ಲೆಗ ನೆಟ್ಟೆ ನವಿಲಿಗೆ ತಾಲ ತೊಂದರೆ ಇಜ್ಜಿ ಪೊಯ್ ಗೌರಿ ಪೊಯ್ ಬಲ ಕಿದೆಕ್ ಪೋಪಿನತ್ತೆ ಅಂಚಿ ಪೋಂದುಲ್ಲ ಬಲ ಬಲ ಪೊಯ್ ಕಿದೆಕ್ ಪೊಯ್ ಬಲ ಬಲ ಮೇದಾತುಜಿ ನನ್ನಲ ಎನ್ನಲೇನು ಕಿದೆಟ್ ಕಟ್ಟುವೆ ಗೌರಿಗೆ ತುಲೆ ಕಿದೆಕ್ ಪೂರ ಪಾಡಿಯೆ ದುಂಬುದ ಬೈ ಇತ್ತುಂಡು ಅವೇನು ಪಾಡು ನಾವು ತಿನ್ನೊಂದಿಜ್ಜಿ ಅಂಚದು ಕಿದೆಕ್ ಪಾಡೊಂದುಲ್ಲೆ ಪಂಡ ಬಿಜಿಕ್ರೆ ಪೂರ ರೆಡಿ ಮಲ್ದಿತ್ತಿಜತೆ ಕಂಜಿ ಇದೆಲ್ಲ ಕನ್ಪಿನಂಕಲಿ ಇತ್ತುಜಿ ಐಡಿಯಾ ಇತ್ತೆ ಒಂದು ಪೂರ ಪಾಡ್ದು ರೆಡಿ ಮಲ್ತೆ ಇತ್ತೆ ಬಾಜಲ್ದಿ ಬೈಕ್ ಬಾಜಿಲ್ ಕಂತೆ ಒಂದು ವಿಡಿಯೋ ನಿಗಲಿ ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.